ಇಂಚಿನ ಎಕ್ಸ್ಪ್ರೆಷನ್ ಚಾರ್ಲಿ ಯಬ್ಬಾ. ಇನಿ ಇಂಡಿಪೆಂಡೆನ್ಸ್ ಡೇ, ಸೊ ಎಂಕಲ್ನ ದಿವಿ ಇನಿ ವೈಟ್ ಕಲರ್ದ ಸಲ್ವರ್ ಪಾಡ್ದು ಸ್ಕೂಲುಗು ಪಿದರ್ದಲ್. ಈ ವಿಡಿಯೋನು ಅಪ್ಲೋಡ್ ಮಲ್ಪುನಗ ಒಂಜಿ ವಾರ ಲೇಟ್ ಆಂಡ್. ದಾಯೆ ಎನ್ನ ಮೊಬೈಲ್ ಒಂಚೂರು ಪ್ರಾಬ್ಲಮ್ ಇತ್ತಂಡು, ಸೊ ಮಲ್ಲೇಜಿ ಆಂಡ್ ಇತ್ತೆ ಅಪ್ಲೋಡ್ ಮಲ್ದೆ. ಅಂಚನೆ ನಿಕ್ಲೆಗ್ ಪನಿಯರ ಮರತ್ ಪೋಂಡು, ಮಾತಕ್ಲೆಗ್ಲ ಸ್ವತಂತ್ರ ದಿನಾಚರಣೆದ ಆರ್ಥಿಕ ಶುಭಾಶಯ. ಈ ವಿಡಿಯೋ ಮನ್ಪೋಡ್ ಪಂದ್ ಯಾನ್ ತಿರ್ತು ಬಲ್ತೊಂದು ಬರ್ತೀನಿ. ದಾಯೆ ಆಲಿ ಸ್ಕೂಲ್ಗು ಪಾರ ಪಿದರ್ದಾದಿತ್ತನ. ಅಂಚನೆ ಒಂಜಿ ರಡ್ಡ್ ಫೋಟೋ ದೆಪ್ಕ ಪಂದ್ ಬಲ್ತೊಂದು ಬರ್ತೀನಿ. ಸೊ ಫೈನಲಿ ಎಂಕ್ ತಿಕ್ಕೇರು. ಇಜಿನ ರಿಕ್ಷಾ ಬತ್ತದು ಅಲ್ಲಿ ಪೋದಾತು. ಅಣ್ಣ ದಾದನ ಗೊತ್ತುಜಿ, ಇನಿ ರಿಕ್ಷಾದಾರ್ ಒಂಚೂರು ಲೇಟ್ ಬತ್ತೀರಿ. ಅವು ಎಂಕ್ ಮಸ್ತ್ ಇಷ್ಟ ಆಂಡ್. ಇದೇ ಪುಲ್ಯಕಾಂಡ ಲಕ್ಕದು ಒಂಜಿ ಜನ ಇನಿ ಬುಕ್ ಪತ್ತೊಂದುಂಡು. ಐತೈಡೆಟ್ ಕುಡ ಟಿವಿ ಟಿವಿ ತೂದು ಬರೆಪಿನಕ್ಲೆ ನೇರೆ ನಾಂಡಲ ತೂತಾರ ನಿಕಲ್. ಇಂದೆ ಇಂದು ಹೊಸ ಪೀಸ್ ತೂಲೆ. ಫಸ್ಟ್ ಪಲಾವ್ ತಿನ್ನಪ್ಪ, ಫಸ್ಟ್ ಪಲಾವ್ ತಿನ್ನೋದು. Hi guys, welcome back to my Tulu vlog channel. ಎಂಚೊಲ್ಲರ್ ಮಾತೆರ್ಲ? I hope ನಿಕಲ್ ಹುಷಾರುಲ್ಲರ್ ಪಂದ್ಯಂದೆ. ಅಂಚನೆ ಯಾನ್ಲ ಮಸ್ತ್ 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 ಹುಷಾರುಲ್ಲ. ಅಂಚನೆ ಇತ್ತೆ ಕಾಂಡೆನೆ ಇನಿ ಅಡಿಗೆದ ಪ್ರೋಗ್ರಾಮ್ ನಡತೊಂದುಂಡು. ನಮಕ್ ಪಾರುಂಡು ನಮ್ಮ ಇಲ್ಲಡೆ. ಇನಿ ನಿಕಲ್ ನಲೆತೊಂದು ಪೋಪೆ, ಎಂಕಲ ಇಲ್ಲು ಓಲು ಪಂದು ತೋಚ್ಪಾರೆ ಅಂಚ. ಸೊ ಇನಿ ಎಂಕ್ಲೆಗ್ ಜೆಂಜಿ ಕನ ಇದ್ದೇರು. ತೂಲೆ, ಮಲ್ಲ ಮಲ್ಲ ಜೆಂಜಿ. ಮಸ್ತ್ ದಿನ ಆಂಡ್. ಇನಿ ಕಾಂಡನೆ ಒಂಜಿ ರಾಗದ ಬರ್ತಂಡು. ದೂರ ಪೋಯೇರು, ದೂರ ಪೋಯೇರು. ಈತ ಪಪ್ಪನ ಓಡಿ ನಾಡೊಂದು ಪೋಪಿನಿಗುಲು. ಬಲೆ. ಆ, ಆ, ಪಪ್ಪ ಪಪ್ಪ ಲೆತ್ತೊಂದು ಪೋತಿದ್ದೀರಾ? ಬುಡ್ದು ಪೋಯರಾ? ಅರೆಗ್ ಆಫೀಸಿಗೆ ಪೋರೆತ್ತಿನ್ಗೆ ಇಜ್ಜಾ? ಕುಂಟಾಜಿರ ಪೋಯರಾ? ಓಳೆ ಪೋಯಿರು? ಪರಡ ರಡ್ಡು ಕೊರಡ. ಬಲೆ ಬಲೆ, ಪೋಯಿನಮ್ಮ. ಇಂದು ಕಲ್ಲಡ್ ದಾದ ಗುದ್ದೊಂದುಲ್ಲ ಪಂದ ನಿಕಲ್ ಎನ್ನೊಂದುಲ್ಲರ? ಸೊ ಇಂದು ಅಂಬಡೆ. ಅಷ್ಟೇ ಮೀಡ್ದು ದುಂಬೆ ಎಂಕಲ್ನೆಲ್ಲಡ ಅಂಬಡೆ ಕನ ಇದ್ದೀರಿ. ಸೊ ಐಕ್ ಇನಿ ಅಟಿಲ್ಗ್ ದಾದ ಮಲ್ಪೊಡು ಒಂದು ಯೋಚನೆ ಮನ್ಪುನಾಗ ಆಲ್ರೆಡಿ ಕನ ಇದಿನ ಜೆಂಜಿ ಉಂಡು. ಸೊ ಅಂಚನೆ ಬೆಂಡೆಕಾಯಿಲ ಅಂಬಡೆಲ ಮಂತನ ಬಾರಿ ಲಾಯ್ಕದ ಕಜಿಪಾಪುಂಡು. ಸೊ ಅವೆಲ್ಲ ಮಲ್ಪೊಡು ಪಂದ್ ಎಂದ. ಆಂಡ ಇಂದೇನು ಗುದ್ದರೆ ಎಂಕಲ್ ಸತತ ಪ್ರಯತ್ನ ಮಂದ ಮೂಲು. ಮಲ್ಲ ಇನಿ ಬಾಲ. ಅಬ್ಬಾ, ಎಂಚಿನ ಎಕ್ಸ್ಪ್ರೆಷನ್ ಚಾರ್ಲಿ. ಯಬ್ಬಾ, ಅಬ್ಬಾ, ಯಬ್ಬಾ. ಬಕ ಪಂಡ ಯಾನ್ ಬೇಗ ಗುದ್ದುವೆ ಎನ್ನ ಆಪುಂಡು ಅಂಚಿಂಚ ಅಂದ್ ಆಪುಂಡು ಇತ್ತೆ. ಹಾಂ ಹಾಂ ಬಕ ಇನಿತ ಅಟಿಲ್ ಬಾರಿ ಬೇಗ ಆಂಡ್. ಅವತ್ತಂದೆ ಎಂಕಲ್ ಇಲ್ಲಗ್ ಪೋಡುಂದುಲ ಯಾನ್ ಫಸ್ಟೇ ನಿಕಲ್ಡ ಪಂಡೆ. ಆಂಡ ಮಿಡ್ಲಡ್ ಎಂಕಲ್ನ ಪ್ಲ್ಯಾನ್ ಕ್ಯಾನ್ಸಲ್ ಆಂಡ್. ಅಂಚ ದಾದ ಮನ್ಪುನು? ಪ್ಲ್ಯಾನ್ ಎಂತೂ ಕ್ಯಾನ್ಸಲ್ ಆಂಡ್. ನನ ಓಡೆ ಆಂಡಲ ಪೋಡತ್ತ ನೆನ್ನಾಗ ರಪ್ಪ ನೆನಪಾಂಡ್. ಚಾರ್ವಿಗ್ ಒಂಜಿ ಬ್ಲ್ಯಾಕ್ ಕಲರ್ ಡ್ರೆಸ್ ಸ್ಟಿಚ್ ಮಲ್ಪೊಡು ಪಂದ್ ಎಂದೆ. ಅವೇನ ಜಶ್ವಿ ಬೂಟಿಕ್ ಪಂದು ಒಂಜಿ ಚಾನಲ್ ಉಂಡು ಯೂಟ್ಯೂಬ್. ಸೊ ಆ ವಿಡಿಯೋಡು ಆ ಡ್ರೆಸ್ ಸ್ಟಿಚಿಂಗ್ ಸ್ಟಿಚಿಂಗ್ ಬೊಕ ಲಾಸ್ಟ್ ಫೈನಲ್ ಲುಕ್ ಅವೆನ್ ಅಪ್ಲೋಡ್ ಮಲ್ಪೊಡು ಪಂದ್ ಎಂದೆ. ಸೊ ಐಕ್ ಏಪ ಟೈಮ್ ತಿಕ್ಕುಂಡು ಗೊತ್ತುಜಿ. ಮಸ್ತ್ ದಿನದ ದುಂಬು ಯಾನ್ ಪನೊಂದುಲ್ಲೆ, ಇಂಚಿನ ಒಂಜಿ ಡ್ರೆಸ್ ಸ್ಟಿಚ್ ಮಲ್ಪೊಡು ಪಂದ್. ಸೊ ಐಕೋಸ್ಕರ ಮೆಟೀರಿಯಲ್ ಪರ್ಚೇಸ್ ಮನ್ಪರೆ ಎಂಕಲ್ ಪರಾಗ್ ಪೋಂದುಲ್ಲ. ಎಂಕ್ಲೆಗ್ ಬ್ಲ್ಯಾಕ್ ಕಲರ್ದ ಮೆಟೀರಿಯಲೇ ಬೋಡಿತ್ತಂಡ. ಎಂಕಲ್ ಫಸ್ಟ್ ಪೋದು ಪನ್ನಿನಿ ಬ್ಲ್ಯಾಕ್ ಕಲರ್ದ ಮೆಟೀರಿಯಲ್ ಬೋರ್ಡ್ ಬಂದು. ಬೊಕ ಎಂಕ್ಲೆಗ್ ರೇಟ್ಲ ಮಸ್ತ್ ಹೈ ರೇ ಪ್ರೈಸ್ದ ಬೊಡ್ಚಿತ್ತಂಡು. ಇಂಚ ಟಿಕ್ಲಿ ಪೂರ ಬತ್ತಿನ ಬೊಡ್ಚಿತ್ತಂಡು. ಪ್ಲೇನ್ ಬ್ಲ್ಯಾಕ್ ಕಲರ್ದ ಕ್ಲೋತ್ ಬೋಡಿತ್ತೀನಿ. ಸೊ ಐಕೋಸ್ಕರ ಎಂಕಲ್ ಒಂಜಿ 60-70 ರುಪೀಸ್ ಐತ ಅಂದಾಜಿ ರೇಟ್ದ ನಾಡೊಂದಿತ್ತ. ಸೊ ಫೈನಲಿ ಎಂಕ್ ಇಷ್ಟ ಆಯ್ನಿ ಒಂಜಿ ನೆಟ್ಟೆಡ್ ಮೆಟೀರಿಯಲ್. ಐಟ್ ಎಂಕ್ಲೆಗ್ ಜೆಟ್ ಬ್ಲ್ಯಾಕ್ ಕಲರ್ ತಿಕ್ಕಿಜಿ, ಒಂಥರ ಗ್ರೇ ಶೇಡ್ ಇತ್ತಂಡು. ಆಂಡ ಎಂಕ್ ದಾದನ ದೆತೊನುಡ ಬೊಡ್ಚ ಪಂದ್ ಮಸ್ತ್ ಯೋಚನೆ ಮಂತಿ ಬೊಕ ಬೊಡ್ಚಿ ಪಂದಾಂಡ್. ಸೊ ಅವೇನ್ ಅವಲೇ ಕ್ಯಾನ್ಸಲ್. ಕ್ಯಾನ್ಸಲ್ ಮಂತ. ಆಂಡ ಐಡ್ದ್ ಬೊಕ್ಕ ಆರು ಉಲೈ ಪೋದು ಪೂರ ನಾಡ್ದು ಕುಡಿಂಜಿ ಬ್ಲ್ಯಾಕ್ ಕಲರ್ ಮೆಟೀರಿಯಲ್ ಪತ್ತೊಂದು ಬತ್ತು ಕೊರಿಯೆರ್. ಆಂಡ ಅವು ಜೆಟ್ ಬ್ಲ್ಯಾಕ್ ಅತ್ತು, ಆಂಡಲ ಒಂಚೂರು ಬ್ಲ್ಯಾಕ್ ಅಂದ್ ಗೊತ್ತಾಪುಂಡು. ಸೊ ಐಕೋಸ್ಕರ ಎಂಕಲ್ ಐತ ಲೈನಿಂಗ್ ಒಂಚೂರು ಮಸ್ತ್ ಬ್ರೈಟ್ ಕಲರ್ಗೆ ತೊಂಡ ಪಂಡ ಜೆಟ್ ಬ್ಲ್ಯಾಕ್ ಲೈನಿಂಗ್ ತೊಂಡ. ನಾರ್ಮಲ್ ಟಾಪ್ ಎಂಕಲ್ ಈ ಟೈಪ್ದ ಬ್ಲ್ಯಾಕ್ ಕಲರ್ ತೊಂಡ. ದಾಯ ಪಂಡ ಎಂಕ್ಲೆಗ್ ಬೋಡಿ ತಿನ್ನಿ ಮೀಟರ್ 20 ಮೀಟರ್. ಸೊ 20 ಮೀಟರ್ ಕ್ಲೋತ್ನು ಎಂಕಲ್ ಐಟ್ ಪರ್ಚೇಸ್ ಮಂತ. ಅವೇ ಅತ್ತಂದೆ ಐತೊಟ್ಟಿಗೆ ಕೆಲವೊಂಜಿ ಐಟಮ್ಲ ಪರ್ಚೇಸ್ ಮಂತ. ಮೂಲು ಬಯ್ಯಾನಗ ದಾದ ತಿನ್ಪಿನಿ ದಾದ ತಿನ್ಪಿನಿಂದ ಎನ್ನೊಂದಿತ್ತ. ಐತ ನಡುಟು ಒಂಜಿ ಝೊಮ್ಯಾಟೊದೊಂಜಿ ಆರ್ಡರ್ಲ ಬತ್ತಂಡ್, ಅವ್ಲ ಐಡಿಯಲ್ ಕೆಫೆದ್. ಸೊ ಐಡಿಯಲ್ ಕೆಫೆತ್ತ ತಿಂಡಿ ಮಸ್ತ್ ಎಡ್ಡೆ ಉಪ್ಪುಂಡು. ಎಂಕುಲು ಮಸ್ತ್ ಸಲ ಕನಪವ, ಮಸ್ತ್ ಎಡ್ಡೆ ಉಪ್ಪುಂಡು. ಮಸಾಲೆ ದೋಸೆ ಅಂತೂ ವಾವ್. ಅವಳು ಮಿತ್ತು ಮಿತ್ತು ಮೂಲು ಮೂಲು. ಪಪ್ಪಗೊಂಜಿ ಗಿಫ್ಟ್. ಇರಗಿದಾದ ನೆನ್ನೆ ಕಂದಿರ್ ಕೇಳಪ್ಪ ದಮ್ಮಡ ಕೇಳಲೆ ಎಂಕದಾದ ಕಂದರ್ ಕೇಳಲಿ ಖಾಲಿ ಡಬ್ಬೆ ಓ. ಡಬ್ಬೆ ಖಾಲಿಯಾ? ನಿಕ್ಕೊಂಜಿ ಏಪಲ ಸ್ಪೆಷಲ್ ಉಪ್ಪುಣದ ದಾದೊಂಡು ಒಂದು. ಓ, ಪಾವ್ ಬಾಜಿ. ಇರಗಿದಾದೆ ಮಸಾಲೆ ದೋಸೆ. ನಾನು ಫುಲ್ ಬಿಸ್ಕೆಟ್ ಪ್ಯಾಕೆಟ್ ತಿಂದೆ. ಸೂಪರ್. ಫೈನಲ್ ಆದ್ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿತ್ತನ ಒಂಜಿ ಲೈಕ್ ಮಲ್ಪುನ ಮರಪೊಡ್ಚಿ. ನೆಕ್ಸ್ಟ್ ವಿಡಿಯೋಡು ಕೂಡ ತಿಕ್ವೆ. ಟಾಟಾ, ಬಾಯ್.